everyone, NivedithaDinesh vlogs ಮಾತೆರೆಗ್ಲ ವೆಲ್ಕಮ್. ಗಣೇಶ ಚತುರ್ಥಿದ ಮಾತೆರೆಗ್ಲ ಶುಭಾಶಯಗಳು. ಎಸ್ ಎಂಕಲಿತ್ತೆ ಎಂಕಲ್ನ ಕುಟುಂಬದ ಬೈದ ಎಂಕಲ್ ಇಲ್ಲಡು ಬಲಸುದಿಯರೆ ಒಂಜಿ ರಡ್ಡು ಬಗೆ ಕಚ್ಚಿಪ್ ಮನ್ಪ ಆಯ್ತಾ ಮಾಮಿ ಮಂತೊಂದುಲ್ಲೇರು ಎಂಕ್ಲಿತ್ತೆ ಇಡೆ ಬೈತ ಕುಟುಂಬದ ಇಲ್ಲಾಗ ದಾದನಲ್ಲ ಒಂಚೂರು ಹೆಲ್ಪ್ ಮನ್ಪುಗ ಅಂದ್ ಬೇಗ ಬೈದ 9:30 ಅಂಡ್ ಒಕ್ಕ ಇಕಲ್ನ ಇಲ್ಲಡೆ ಇಂಚ ಪೂರ ಚತುರ್ಥಿ ಸೆಲೆಬ್ರೇಷನ್ ಮಂದರ್ ಪಂಡದು ಎಂಕ್ಲೆ ಕಮೆಂಟೆಡ್ ತಚ್ಪಲೆ ಓಕೆ ಎಂಕ್ಲಿತ್ತೆ ಪೋಪುನಿ ದಾದನಲ್ಲ ಎಲ್ಲೆಲ್ಲ ವಿಡಿಯೋಸ್ ಇತ್ತು ನನ್ನ ಎಂಕ್ಲು ಪಾಡುವ ಓಕೆ ಬಾಯ್. ದೋಸೆ ಅದೇ ಎಂಕ್ಲಿಗೆ ಚೌತಿಗೆ ಕುಟುಂಬದೆಲ್ಲಡು ಕಡಲೆ ಮಣ್ಣೊಳ್ಳಿ ಬಕ್ಕಂದು ಕೊದ್ದೆಲು ಮಿಕ್ಸ್ ವೆಜಿಟೇಬಲ್ ಕೊದ್ದೆಲು ಬಕ್ಕ ಒಂದು ಟೊಮೆಟೊದ ಸಾರು ಬಕ್ಕ ಲತ್ತನ ಉಪ್ಪು ಕರಿ ಬಕ್ಕ ಲತ್ತನೆ ಉಪ್ಪು ಕರಿ ಬಕ್ಕ ಕಂಚಲ್ ಬಕ್ಕ ನುಪ್ಪದೆ ಇದು ಪಾಯಸ ಇದು ಪಾಯಸ ಬೇರೆ ಅಡಿಗೆದ ಭಟ್ರು ಬೊಕ್ಕ ನುಪ್ಪು ಮುಲ್ಪಂಡು ಮುಖೇಶ್ ಕಡೆಂಗ್ಲೆ ಪಾನಕ ಮುಖೇಶ್ ಬಂದೆ ಏಮಂತಿಲ್ಲ
ಪ್ರಸಾದ ಕಟ್ಟುದ ನೀವು ಎಂಕಲ್ನ ಇಲ್ಲಡ ಒಂಜಿ ಹೊಸ ಗೆಸ್ಟ್ ಬೈದೆಂಡು ತುಳಿಗೆ ಏತ್ ಪುರ್ಕಟ್ ನಾಯಿ ಇಂದು ಯಾನ್ ಕೋಡೆ ಮುಲ್ಪನೆ ಒಂಜಿ ಎಂಕಲ್ನ ಇಲ್ಲದ ಅಲ್ಪನೆ ಕೈತಳ್ಡು ರೋಡ್ ಬಣ್ಣಗ ರಾತ್ರಿ ನಡು ರೋಡ್ ಇಡುತ್ತುಂಡು ಒಂದು ಪಂಡ ಬಜಿ ಪುರ್ಕಟ್ ಪಂಡ ಒಂದು ಕಿನ್ನಿ ದೀದು ಒಂಜಿ ಎಂಕಡೌಟ್ ಒಂಜಿ 10 ದಿನ ಆದುಪ್ಪಪ್ಪ ಒಂಜಿ 10 ದಿನ ಆತು ನಾಂದು ನೇನು ಒಂಜಿ ಏರ ಬುರ್ದು ಪೋತೇರ ಆತು ಏರ್ನ ಕಾಯ್ಡಿದ್ರೆ ತಾಳ್ದಿಂದ ಗೊತ್ತಿಜ್ಜಿ ಆಂಡ ಏರಾಂಡಲ ಬುರ್ದು ಮೀನಿ ಪೋದಿತ್ತೇನ ಆಂಡ ನನ್ನ ದುಂಬಾಗ ಇಂಚಿನ ಒಂಜಿ ನಾಯ್ದ ಕಿನ್ನಿನ ಬುರ್ದು ಪೋಪುನ ಅಂಚಿನ ಒಂಜಿ ಬೇಲೆನ್ ಮನ್ಪುಡ್ಜಿ ಅಟ್ಲೀಸ್ಟ್ ನಿಕ್ಲ ಇಲ್ಲದ ನಾಯ್ದ ಕಿನ್ನಿ ಇತ್ತಿನಂದ ಅಟ್ಲೀಸ್ಟ್ ಒಂಚೂರು ಮಲ್ಲಾಯಿ ಬೊಕ್ಕ ಅವೇನು ಒಂಚೂರು ಅಪ್ಪಗ ಆ ಟೈಮುಡು ಬುಣ್ಣಂದ ಓಲಾಂಡಲ ಒಂಜಿ ತಿಂದದಾಂಡಲ ಜೀವನ ತೆಪ್ಪು ಆಂಡ ಇಂಚಿನ ಪರಿಸ್ಥಿತಿ ರೋಡು ನಡು ರೋಡ್ ಸೈಡ್ ಮಿನಿ ಬುಣ್ಣಂದಾಂಡ ಏರನ್ನ ಗಾಡಿ ದಕ್ಕಲು ಅಯ್ನ ಅಡಿಕೆ ಪಾಡೊಂದೇ ಪೋಡು ಅತ್ತಂದಾಂಡ ಈ ಬರ್ಸದ ಟೈಮುಡು ಒಂದು ಪಂಡ ಒಂಜಿ ಪ್ರಾಣಿ ಹಿಂಸೆ ಪಂಡ ನೇತಾತ್ತು ಬೇತ ಓಲೈಜಿ ಅಂಚೆ ಎಂಕೆ ರೋಡು ನಡುಡು ತಿಕ್ಕನ ಅಯ್ನ ಅಂಚೆ ನಾನು ಇಲ್ಲಾಗ ಪತ್ತ ಬೈದೆ ಓಲೆ ಊರಿ ಅಂಚೆ ಇತ್ತೆ ಒಂಚೂರು ಖುಷಿ ತುಂಡು ಕತ್ತಲೆ ಮಸ್ತ್ ಬುಳಿ ಪುಂಡು ದಯ ಪಂಡವು ಮಸ್ತ್ ಎಲ್ಲಿಯ ಕಿನ್ನಿ ಮಾತ್ರ ಇಲ್ಲೇ ಬಾಬಾ ನೀವು ಗೆಸ್ಟ್ ಎಂಕೆಲ್ಲ ಚೌತಿದ ಗಮ್ಮತ್ ಪೂರ ಮುಗಿಂಡು ಅಂಚೆ ಇತ್ತೆ ಇಲ್ಲಕ್ಕೆ ಬೈದ ಮಸ್ತ್ ಗಮ್ಮತ್ ಅಂಡು ಒಂಚೂರು ಲೇಟ್ ಆದನು ಒಣಸ್ ಪ್ರಾಣಗ ಅಂಡ ಓಕೆ ವರ್ಷಡ್ ವರಾಪನ ಗಮ್ಮತ್ತು ಬೊಕ್ಕ ಸುಮಾರು ಬೇಲೆ ಪೂರ ಒಪ್ಪುಂಡು ಚೌತಿದ ಪಂಡಿ ಬೊಕ್ಕ ಸುಮಾರು ಬಲ ಸೇರೆ ಬೊಕ್ಕ ಅಡಿಗೆ ದಾವಡು ಮಾತ ಮಸ್ತ್ ಬೇಲೆ ಇಟ್ಕೊಂಡು ಅಂಚದ್ದು ಒಣಸ್ಪುರ ಅಂಡು ಮಸ್ತ್ ಖುಷಿ ಅಂಡು ಬೊಕ್ಕ ಮಸ್ತ್ ರಿಲೇಟಿವ್ಸ್ ನಕ್ಲ ಇಲ್ಲಾಗ ಬರ ಪೋದು ರಿಲೇಟಿವ್ಸ್ ಮಾತೆರ್ನ ಕುಟುಂಬದ ಕ್ಲೈನ್ ಮಾತೆರ್ನ ಮೀಟಾಯ ಪಾತೇರಿಯ ಮಸ್ತ್ ವರ್ಷದ ಬೊಕ್ಕ ಸುಮಾರು ಜನ ತಿಕ್ಕೇರು ಇಲ್ಲಾಗ ಪೋಯ ಅಂಚ ನಿಕ್ಲೆಗ್ ಎಂಕಲ್ನ ಗಣೇಶ ಉತ್ಸವದ ವಿಡಿಯೋಸ್ ಇಷ್ಟ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕ್ಯಾಮರಾಮನ್ ದಿನೇಶ್ ನೊಟ್ಟಿಗೆ ನಿವೇದಿತಾ ಎಂಕಲ ಕೂರೇ ಬಾಯ್ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತಿಕ್ವಾ ಬಾಯ್ ಬಾಯ್